ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಯಾನಿಕ್ಲ ಮೋಕೆದ Disha guys. ಎಂಚೊಲ್ಲರ್ ಮಾತೆರ್ಲ? ಸೌಖ್ಯತೆ? ಸೊ ನಮ್ಮಲ್ಲ ಸೌಖ್ಯಲ್ಲ, ನಮ್ಮಲ್ಲ ಸೌಖ್ಯಲ್ಲ. ಸೊ ಯಾನ್ಲ ಮಮ್ಮಿಲ ಇತ್ತೆ ಅಕ್ಕನ ಪಿದಾಡ್ನಿ. ಅಕ್ಕನ ತುರ್ದು ಒಂಜಿ ಕಡೆ ಕ್ವಾರುಡು ನಮಕ್, ಬಟ್ ಅವು ದೂರ ಯಾನಿತ್ತೆ ಪನ್ಪುಜಿ. ಕಡೆ ಮುಟ್ಟ ವಿಡಿಯೋ ತೂಲೆ. ಸೊ ಬೊಕ್ಕ ಪನ್ಪೆ ಯಾನ್ ನಮ್ಮ ದೂರ ಪೋಪುನೊಂದು, ಓಕೆನಾ? ಇತ್ತೆ ಯಾನ್ಲ ಅಮ್ಮೆಲ್ಲ ಪಿದಾಡ್ನಿ ಆ್ಯಂಡ್ ಟೀಕೆಗನ ಅಲ್ಪ. ಆ್ಯಂಡ್ ದಾದ ಗೊತ್ತನೆ ಗೈಸ್, ಫಸ್ಟ್ ಟೈಮ್ ನಮ್ಮನ್ನ ವ್ಲಾಗ್ ತೊಗೊಂದುಲ್ಲ ನಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ್ನ ಚಾನಲ್ಗೆ. ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ, ಅಂಚನೆ ಲೈಕ್ ಮನ್ಪ್ಲೆ, ಓಕೆನಾ? ಬಾಯ್ ಬಾಯ್. ಬೊಕ್ಕ ತುಲೆ ಬಾತಿರ್ಲಿ ಅಂತಿದ್ದೇನೆ. ಬಾಯ್ ತೋಂದಿಲ್ಲ, ದಾದ ಪನೊಂದಿಲ್ಲ. ಸೊ ಮೇರೆ ಗುಂಡತ್ತೆ ಮೇರೆನ ಯಾನಿನಿ ಒಂಜಿ ಕಡೆಕ್ಲೆ ತಂಪೊಪುನ್. ಪಾಪ ಆರು ಮತ್ತೆ ಎಕ್ಸೈಟೆಡ್ ಉಳ್ಳೇರು ಅಂಚ. ನಾನು ಎಕ್ಸೈಟೆಡ್ ಇಜ್ಜಿ ನಿಕ್ಕು ಬಾಯರ ನಿನ್ನ ಪಿರೋಡು ಪೀಲೆ. ಎನ್ನ ಬಿರೋಡು ಬೀಲ ಬರ್ಪಿನಿ. ಬೊಕ್ಕ ಅರೆನ್ ಬುಡ್ದು ಪೋಪಿನಿ, ಆರ್ ಇಲ್ಲು ತೂಯರೆ. ಅಂಚಾದು ಅಂಚಾದು ನಮ್ಮ ಪಿದಡ್ವಾ ಗೈಸ್, ಓಕೆನಾ? ಕಡೆ ಮುಟ್ಟ ತೂಲೆ. ದೂರ ಪೋಂದುಲ್ಲ ಪಂದು ಬಾರಿ ಪಂಡ ಬಾರಿ ಶೋಕುದ ಒಂಜಿ ಕಡೆಗೆ ಪೋಂದುಲ್ಲ ನಮ್ಮ. ಅಂಚಾದು ಮಿಸ್ ಮಲ್ಪೊರ್ಚು ಅಲ್ಪಲ, ಓಕೆ? ಬೊಕ್ಕೊಂಜಿ ದಾದೆ ಗೊತ್ತುನ ಗೈಸ್, ಯಾನ್ ಈ ಜೀನ್ಸ್ ಪೂರ ಪಾಡ್ವತಿ. ಈ ಜೀನ್ಸ್ ಪೂರ ಪಾಡ್ನ ನಮ್ಮನ ಕಿರಿಡುಂಡತಿ ಕುಲ್ಲರಾಪುಜಿ. ದಾಲ ಪತ್ತೊಂದು ಜೇರವೆ ದಾಲ ಪಂಡ ಪರ್ಸ ಅವಡು ದಾಲ ಅವಡು ದಾಲ ಪತ್ತೊಂದು ಜೇರು. ಆ ಈತ್ ಮಲ್ಲ ಒಂಜಿ ತಾಗಡ ಮೊಬೈಲ್ ಅಂತ ಪತ್ತೊಂದು ಅವೇನು ಎನ್ನ ಕಿಸೆಡ್ ದಿಯರೆ ದಾದೆತ್ತಿನಲ್ಲ. ಐಕಿ ಪನ್ಪುನೆಂಡ ಜೀನ್ಸ್ ಪಾಡು, ಜೀನ್ಸ್ ಪಾಡು. ನೇ ಬರ್ಪಾ. ಆರು ಬರ್ಪುಜೇರು. ಸೊ ಅರೆಗರ್ನ ಇಲ್ಲ ಕೊನಪೇರಂದು ಪೋಡಿಕೆ ಅಪ್ಪನಿಗೆ. ಸೊ ಅಂಚ ಅದು ಆರು ಬರ್ಪುಜೇರು. ಅಂಚ ಅದು ನಮ್ಮ ಪೋದು ಬರ್ಪುಂಡು. ಅಲೆ ಅಲೆ ಪುಣ್ಯ ಅರಡ ಕಿಸೆ ಉಂಡುಗೆ. ಇರ್ನ ಕಿಸೆಟ್ ದಿಯೋಡು ಪೂರ ಎನ್ನ ಕಿಸೆಟ್ ದಿಯರವಲ್ಲಿ ಓ ಇಲ್ಲ. ಅರ್ನ ಆರ್ಲ ಜೀನ್ಸ್ ಪಾಡ್ದೀನಿ. ಅರಗ್ಲೇನಿ ಜೀನ್ಸ್ ಪ್ಯಾಂಟ್ ಪಾಡ್ಪದೀನಿ. ಅಂಚ ಅದು ಬಿದಾಡ್ಗಣ. ಓಕೆ, ಒಂಜಿ ಹಾಯ್ ಪಲ್ಲೆ ಮಾತೆರೆಗ್ಲ. ಕತ್ತಲೆಗ. ಬೊಲ್ಪುಗ್ ಬಲೆ, ಬೊಲ್ಪುಗ್ ಬಲೆ. ಎಲ್ಲ ಬಂತು, ಎಲ್ಲ ಬಂತು. ಎಲ್ಲ ಬಂಡ್ರಜ್ಜಿ ಬಲೆ. ಹಾಯ್. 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 ಮುರಡಿದ ನಾಟಕ ಮಾತ್ರ ಬಾರ್ಸಿ ಹೋಗ್ದ ನಾಟಕ ಇರ್ನ ಬಲ್ತೀರಿ ಗೈಸ್. ಓಕೆ, ನಮ್ಮ ಪೋದು ಬರ್ಪಾ ಬರ್ಪಾವೆ. ಹ್ಮ್ ಗಾಯ್ಸ್, ಇಂದೇ ಯಾನ ಅಕ್ಕನಡೆ ಬತ್ತ ರೀಚ್ ಆಯೆ. ಮುಲ್ಪೆನ್ನ ಚಿನ್ನಿ, ಮುಲ್ಪೆನ್ನ ಕಿನ್ನಿ ಉಲ್ಲೇರು. ಹಾಯ್. ಸೊ ನಮ್ಮ ದೂರ ಪಿದಂಡಿ ಬಂದು ನಿಕ್ಲಿಗೆ ಆಲ್ಮೋಸ್ಟ್ ಆಲ್ಮೋಸ್ಟ್ ಚೂರು ಚೂರು ಗೊತ್ತಾದುಪ್ಪು ನಮ್ಮ ದೂರ ದೂರ ಪೋಂದಿಲ್ಲ ಪಂದು. Because ನಮ್ಮ ಬನ್ನಾಗ ಬನ್ನಾಗ ನಿಕ್ಲು ತೂದುಪ್ಪರ್ ಲೈಟಿಂಗ್ಸ್ ಅವಡು ತೂದುಪ್ಪರ್ ನಮ್ಮ ದೂರ ಪೋಂದಿಲ್ಲ ಅಂದು ಪರಂದಿಲ್ಲ ಬೈದೇರೆ. ಸೊ ಅಂಚ ಅದನ್ನೇ ಮುಲ್ಪ ಚಿನ್ನಿಲ್ಲಲು ತಾನೆ ಲೈವ್ ಒಂದುಂಡು ಗೈಸ್, ಲೈವ್ ಒಂದುಂಡು. ಎಸ್, ನಮ್ಮ ಬೈದಿನಿ ಗುರುಪುರ ಕಂಬಳಾಗ. ಕಂಬಳಾಗ ಪೋಂದುಲ್ಲ ನಮ್ಮ ಆಲ್ಮೋಸ್ಟ್ ಆಲ್ರೆಡಿ ನಿಕ್ಲೆ ಗೊತ್ತಾನೆ. ಯಾನು ಇತ್ತೆ ಬನ್ನಾಗ ತುಷ್ಪ ಐತೆ. ಸೊ ಲೈವ್ ಒಂದುಂಡು ಟಿ ವಿಡ್. ಎಂಕ್ ಗೊತ್ತಿಜ್ಜಾಂಡ್. ಎಂಕ್ ಬುವಿಯಕ್ಕ ಪನ್ನಿನಿ ಕಂಬಳ ಉಂಡು ಉಂಡು. ಏನು ಅಕ್ಕಲ ಬಂತು ತಯ್ಯ ಆ ಬಲಂಚ್. ಏನು ಅಕ್ಕಲ ಇಂಕ ಬಂತು ಕಂಬಳ ಉಂಡು. ಎಲ್ಲ ಬುವಿಯಕ್ಕ ಬಂದು ಎಂಕ್ ಗೊತ್ತಾಯಿ. ಅಂಚ ಅದು ನಮ್ಮ ಪಟ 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 ಪಿದಡೊಂದು ಬರ್ತೀನಿ. ದಾದ ತಿಂದಾರು? ಓದೆ ನಾಯಿಂದ ಅದೇಯೋ ನಾಯಿ ನಾಯಿಂದ ಕೆಡ್ತೀನಿಯಾ? ನಾಯಿಗ ಕೆಕ್ಕಿಲ್ ಬೇತ ಜೀವ ಬೇತ ಬಂತು ಮಾಡ್ತೀರಿ ಗೈಸ್. ಕನ ಕನಬು ಪುಷ್ಪ ಇಲ್ಲಿ ಈ ನಾಯಿ ತೊಂದೊಂಜಿ ಏತ್ ಯಾಪದಿತ್ತು ನೀನೊಂದು ನಾಯಿ ತುಲೆ ಗೈಸ್. ಮೊನ್ನೆ ಬಂಡಿದೆ ತೊಂದೇನ? ಬಂಡಿಗತ್ತು. ತಿಬಾರ್ದ ಜಾತ್ರೆಗೆ. ತಿಬ್ಬರ್. ನೇ ತಿನ್ನಿ ದಾದೊಂದು ಆ ದಾದ ನಿಂಕಲ ಗೊತ್ತು ದಾದ ಬಂದು ನಿಂದು ರುಂಡ ಬೇತೆ ಮುಂಡ ಬೇತೆ ತೆಲ್ಪ ಇರೇನೆ ಇಡ್ಡೆ ತುಲೆ ಮಮ್ಮಿ ಏರ್ ಬಂದಿನಿ ಅಂದು. ನಮ್ಮ ಬತ್ತಿರದ್ದು ತಮ್ಮ ಬಲ್ತಿನ ಅಂದತ ಮೀಯರೆ. ಮೊన్న ಅಪ್ಪೆ ಬಿಯರೆ ಬಲ್ತದಲ್ಲ. ಸೊ ಇಂದು ಬತ್ತಿನ ತುದಿತ್ತೆ ಬತ್ತಿನ ದುಪ್ಪೊಡು ಭಾಷಣ ಒಂದು ಸ್ಪೀಚ್ ಒಂದುಂಡಾ? ಇಜ್ಜಿ, ಬಾಸರ ಅಂದ ಕಮ್ಲ ಬಲಿಪುನು. ಈ ಸೈಡ್ ಬಾಸನ ಆ ಸೈಡ್ ಕಂಬ್ಲ ಬಲಿ. ಕಂಬ್ಳ ಬಲಿ ನತ್ತು ಎರುಪುಲ್ ಬಲಿ ಕಂಬ್ಳ. ಯಾನ್ ಗೈಸ್ ಆಕ್ಚುಲಿ ಪನೋಡೆ, ಯಾನ್ ಫಸ್ಟ್ ಫಸ್ಟ್ ಟೈಮ್ ತೂಪುನು. ಮೊಗುಲಾಂಡ ಮೊಗುಲಾಂಡಲ ತೂಯೆರೆ ತೋ ಸರ್ತಿ. ಇಂಕ ಕಂಬ್ಳ ಆಕ್ಚುಲಿ ಮಸ್ತ್ ಇಷ್ಟ ಅವೇ ತೂಡ್ ಬಂದು. ಬಟ್ ಇಂಕ್ ಆ ಒಂದು ಇಜ್ಜಾಂಡ್ ಪೋಯರೆ ಮುಲ್ಪ ತಿರುವೈಲಡ ಅನ್ನಗ ಏನವಳು ಓಲೋ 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 ಓಲು ಪೋಯೆ ಅಕ್ಕ ಮುಲ್ಪ ಅನ್ನಗ ಪೋಯರೆ ಬೊಕ ಇಂಕ್ ಜನ ಇಜ್ಜೆರ್ ಪೋಯರೆ. ಸೊ ಇನಿ ಮೊಕ್ಲೆನ್ ಪೂರ ಪಾಡೊಂದು ಒಯ್ತೊಂದು ಪೋಪುನೆ ಇನಿ ತೂವೊಡು ಕಂಬ್ಳ. ಏಯ್ ಗೈಸ್, ನಿನ್ನ ಬಾಲೆಗ್ ಮೇಕಪ್ ಮಲ್ತೊಂದುಲ್ಲೆ, ಬಾಲೆಗ್ ಪೌಡರ್ ಪಾಡೊಂದುಲ್ಲೆ ಇತ್ತೆ. ಉಂತುಲೆ ಇರೆ ಅಮ್ಮಸರದಾನೆ ಮಮ್ಮಿ. ಏ ಇರೆ ಅಮ್ಮಸರದಾನೆ, ಏನ್ ಪೌಡರ್ ಪಾಡ್ನತ? ಯಾ ಸ್ಟಾಪ್, ಯಾವ ಮೇಕಪ್ ಮಲ್ತೊಂದುಲ್ಲೆ ಅದೇ ಬಂಗಾರು ಮೇಕಪ್ ಮಲ್ಪುನ ಡಿಸ್ಟರ್ಬ್ ಬರ್. ಗೈಸ್, ಯಾನಿತ್ತೆ ಮೇಕ್ ಓವರ್ ಮಲ್ತೊಂದುಲ್ಲೆ ಎಂಕಲ ಶಿಯಾ ಮೇಡಮ್ಗು. ಇತ್ತೆ ಫೌಂಡೇಶನ್ ಪೂರ ಪಾಡ್ದಾಂಡ್. ದಾದೇವಿ ಏ. ಫೌಂಡೇಶನ್ ಪಡ್ದಾಂಡ ಪಡದ್ದು ನಾನು ಗೋಡೆ ಅಟ್ರೆ ಮಾತ್ರ ಬಾಕಿ. ಒಂಜಿ ತಿನ್ಪುನೆಟ್ ಬಿಸಿ ಉಂಡು ನಾನ. ಗೋಡೆ ಅಟ್ರೆ ಬಾಕಿ. ಗೋಡತ್ತೆ ನಾನು ಸ್ಟೋಕ್ ಮಂತ ನಿಂಚಿನೆಯ ಸ್ಟಿಕ್ಕರ್ ನೋಟೆ ಬಾಡು ನೆಟ್ ಕೋಲುಡ. ನಾನು ಸ್ಟಿಕ್ಕರ್ ಪಾಡ್ಗ ಒಂಜಿ ಶೋಕ್ ಮಂತ ಬ್ಯೂಟಿಫುಲ್ ಒಂಜಿ ಡಿಸೈನ್ ಮಂತ ಸ್ಟಿಕ್ಕರ್ ದ. ಇರ ಎಂಚ ಬೋಡಿ? ಇಂಚ ಉದ್ದ ಬೋಡಿ, ರೌಂಡ್ ಬೋಡಿ, ಉದ್ದ ಬೋಡಿ? ಉದ್ದೋದು ರೌಂಡ್ ರೌಂಡ್. ಉದ್ದ ಬಾಡಿ ಇಂತೆ ಮುಲ್ತುರ್ದು ಇಡೆ ಮುಟ್ಟ ಗುರ್ಪುರಾರ್ದು ಗುರ್ಪುರಾರ್ದು ಪಾರಾರಿ ಮುಟ್ಟ ಸ್ಟಿಕ್ಕರ್. ಯಾವ ಬಡ? ಬೋಡು ಆವ್ ಆವ್ ಮೇರೆ ಅಮ್ಮ ಸರ ನೀರಿಗೆ. ಕ್ಯೂಟ್ ಎಂತ ತೋಜಿನ ಬಾಬನಮ್ಮ. ಸೂಪರ್. ಕ್ಯೂಟ್ ಎಂಚ ತೋಜಿನ ಬಾಬಾ? ಮಲ್ಲವಾಡು ಮಲ್ಲವಾಡು. ಎಂಚಿನೆ ಮಲ್ಲವಾಡಿ? ಮಲ್ಲವಾಡೆ. ಏಸನ ಪೋಲೆ. ಮಲ್ಲವಾಡಿ. ಅವ್ರು ಇಲ್ಲೇ ಬಾಲೆ ಮಲ್ಲವಾಡು. ಬಾಡು ಬಾಡು. ಪೋಲೆ ಇರೇ ಬಾಡು. ಮಲ್ಲವಾಡಿಗೆ. ಯಾವ ಚದಕ್ಕ ಮಲ್ಲ ಎಂಚಿನೆ ಬಲಿ ಇರೇ ಬಾಡುಗ ಮಲ್ಲ. ಆ ವಾ ವಾ ಅಲ್ಪ ಅದು ಅಲ್ಪ ಕೊಂಡೆಟ್ಟೈತಿ ಗಂಗನ ಅಲ್ಪದ್ದು ಅವೆಡ್ಡೆ ಗಂಗನ. ದ್ಯಾ ಪೊಕ್ಕಡ ಅಜ್ಜಿಗೆ ಬೇಜಾರ್. ವಿಡಿಯೋಗ್ರಾಫರ್ ಬಚ್ಚುಂಡಿಯೇ. ಉಂಟು ಅಜ್ಜಿಗೆ ದಯ ಬೇಜಾರ್. ಯಾವ ಈತು ಮಲ್ಲ ಅಜ್ಜಿಗೆ ದಯ ಬೇಜಾರ್. ಯಾವ ಈತು ಮಲ್ಲ ಅನ್ನಲ್ಲ ಮಲ್ಲ ಬಾಡುಡ. ಏ ಸಟ್ಟ ಏನ್ ಪಾಡುವೆ? ಏ ಸಟ್ಟ ಏನ್ ಪಾಡುವೆ? ಲೈಟ್ ಬರ ತೆಕ್ಕದ ಮಗ. ಪೋಯ್ ಪೋಯ್ ಪೋಯ್. ಬೋಡು. How are you, Shia? ಮೇರೊಂಜಿ ಕ್ಯೂಟ್ ಆಯ್ತು ಎಂಕ್ಲ ಬಾಬಾ. ಒಂಚೂರು ಬೊಟ್ಟು ಮಲ್ಲ ಅಂಡ ಅಜ್ಜಿ ಪಂಡೇರ್ ಪಂದ್ ಬೊಟ್ಟು ಮಲ್ಲ ಪಾಡ್ನಿ ನೇಮೂಲು ಮೇರು ಲೇರು. ಆ? ಒಯ್ದಲಕ್ಕ ಅಂಜಿ ಸ್ಟಿಕ್ಕರ್ ಲಕ್ಕ ತೋಜು. ನೇ ಮಲನ್ ತುಲೆ ತಿನ್ಪುನ ತಿನ್ಪುನ ಬಿಸಿ ಇಲ್ಲ. ಓ ಆಂಡಲ್ ಒಂಜಿ ಚಪ್ಪಲ್ ಪಾಡು ಮಾರೈದಿ ದಾದೆ ಅಮ್ಮಮ್ಮ ಲಕ್ಕ ಅಲೆ ಇರ್ಲಕ್ಕ ತೋಜು ಅಲ್ಗೆ ಕಿನ್ನಿ ಅಂದಿ ಇಜಿನಲ್ಲಮ್ಮ ಇದೆ. ಆ ಮಲ್ಲ ಸ್ಟಿಕ್ಕರ್ ಬಾರ್ದಿದ್ದೀನಲ್ಲ ಮಮ್ಮಮ್ಮ ಲಕ್ಕನೆ ತೋಜುವಲ್ ದೊಡ್ಡ ಲಕ್ಕನೆ. ಓಕೆ, ನಮ್ಮ ಪಿದಾಡ್ಗತೆ ಪಿದಾಡ್ಗ ಪಿದಾಡ್ಗ ಪಿ ಅಣ್ಣ ಒಂಚೂರು ಆಗಲಿ ಅಡ್ಡಪಲ್ಲದಾಗಿ ಪಿರುವಂತ ಒಂದು ರಿಕ್ವೆಸ್ಟ್ ಮಾಡ್ತಾರೆ ಸಾಧ್ಯ ಜನಕ್ಕೆ ಸ್ವಲ್ಪ. ಬಲೆ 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 ಬಲೆ, 100 ರೂಪಾಯಿ, 100 ರೂಪಾಯಿ, 100 ರೂಪಾಯಿ. ಹಾಂ, ಅಲ್ಲೇ ಅಲ್ಲೇ ಟಿಕೆಟ್ ಕೊಡು. ಕೋರಿ ತೂದು ಟಿಕೆಟ್ ದೆಪ್ಪಲೆ. ಬಲೆ ಬಲಣ್ಣ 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 ಬಲಣ್ಣ, ಬಲೆ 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 ಬಲೆ. 100 ರೂಪಾಯಿಗೆ lucky draw, lucky draw, lucky draw, lucky draw. ಬಲೆ ಅಣ್ಣ ಬಲೆ, 100 ರೂಪಾಯಿ ಕಬರ್ ಬಲೆ ಬಲೆ ಇಯರ್ಫೋನ್ ಬಲೆ. ಎಲ್ಲ ವಾಹನವಾಗಲಿ ವಾಯುಧನವಾಗಲಿ ಬೆನ್ನಿನವಾಗಲಿ ಅಂತ ದಾಖಲೆ ದಾಖಲೆ ಕೊಡ್ತೀನಿ. ತಾಟಿ ಕೊಟ್ಲಿ ರಕ್ಷಿತಾಗ ಮಾತಿಲ್ಲ ಜೋರಾಯಿನ ತಾಟಿದ ಸ್ವಾಗತ ರಕ್ಷಿತಾ ಶೆಟ್ಟಿ. ಅಂಜನೆ ಅಧ್ಯಕ್ಷರು ಸರ್ವ ಸದಸ್ಯರ ಪರವಾದ ನಮ್ಮ ಕಂಬಳಕೂಟದ ವೇದಿಕೆಗೆ ಮೌಖಿಕ ಸ್ವಾಗತ ಬಯಕೊಂದು. ಮಾತನಾಡಬೇಕಂತ ವಿನಂತಿ ಮಾಡ್ತೀನಿ. ಓಕೆ, ಸೊ ನಮ್ಮ ಕಂಬಳದ ಮಾತ್ರ ಅಭಿಮಾನಿಗಳು ಕಾತಂದುಲ್ಲೇರು ಪಟ್ರಿ ಪಟ್ರಿ. ಓಕೆ, ಪಟ್ರಿ ಪಂಪು ಒಂಜಿ ರಕ್ಷಿತಾಗ ಮಾತೆಲ್ಲ ತಾಟಿ ಕೊಡ್ತಾರೆ. ಯಾವ್ದು ಯಾವ್ದು ಒಂತ ತಾಟಿ ಜೋರು ಮಾಡು ದಯಕೊಂಡ. ತಿಂಪಿನ ಉಂಪಿನ ಜೋಕುಲ ಮರ್ಲು, ಬಿರಿ ಬಿರಿ ಪಾತ್ರನ ಪ್ರಾಯದ ಮರ್ಲು, ಜವನಾದಿಗಳ ರೂಪದ ಮರ್ಲು, ದುಡ್ಡು ಕಾಸ್ತ ಮಾಮಲ್ಲ ಮರ್ಲು, ಆಂಡ ಎಂಕ್ಲೆಗ್ ಮೈಕ ಬತ್ತಿ ಬೊಕ್ಕ ಒಂಜೇ ಒಂಜಿ ಮರ್ಲು, ನಿಕ್ಕೆಲ್ಲ ತಾಟಿಗೆ ಏನೋ ಮರ್ಲು. ಆಂಡ ಇತ್ತೆ ಯಾರು ಬಿಗ್ ಬಾಸ್ ಆಗಿ ಬೊಕ್ಕ ಬೆತ್ತು ಬೆತ್ತು ಕಂಬಳಗ್ ಮಾತ ಹೋದ್ ಬೈದಾರೆ ಯಾರು ಪನಡು ಗುರುಪುರದಾಗ ಒಂಜಿ ತಾಟಿ ಕೊಡ್ತೀರಿ, ಹೆಂಚಿನ ತಾಟಿ ಮಾರೆ ಬರ್ತ ಅಂಚನೆಗ್ಲ ತಾಟಿ ಕೊಡು. 3 2 1 here we go. ಸುರುಕು ಕಂಬಳದನೇ ಡೈಲಾಗ್ ಪಟ್ರಿ ಕರೆಕ್ಟ್ ಅತ್ತೆ ಹೋಗತ್ತೆ ಪಟ್ರಿ ಬೋಡಿ. ಎಸ್ ಅವೆಲ್ಲ ಬರೀ ಅಜ್ಜಿ ಕೊಡು ಆ ಪಾತ್ರನಾಗ ಯಾನವ್ ಪಂತೀನಿ ಅಂದು ಆಕ್ಚುಲಿ ಆರ್ ಇಂಚ ಯಾನ್ ಅವಂಚೆ ಪಂಡ್ರೆತ್ತಿನ ಎಕ್ಸ್ಪ್ಲೇನ್ ಮಲ್ಪರಿತ್ತಿನ ಐಕೆ ಆನೆ ಪಲ ಇಂಚ ಪಣ್ಣಗ ಯಾನ ಒದ್ದಾಲ ತಿಂಗ್ ಮಲ್ಪುಜ ಪಲ ಪಲ ಪಣ್ಣಗ ಅವು ಪಟ್ರಿ ಬರ್ತದೆ ಪಟ್ರಿ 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 ಅವು ಹೆಂಗಿದ್ರೆ ಅಂಚ ನೆನಪಿಜ್ಜಿ ಪಂಡವ್ರೆ. ಹೌದು, ಒಂದು ಎರಡು ಮಿನಿಟ್ ಎರು ಎರು ಹಾ ಅದೇ ಎರು ಇರುತ್ತೆ. ನಾನು ಹೀಗೆ ಪಟ್ರಿ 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 ಇರುತ್ತೆ. ಆಗ ನಂತರ ಅವರು ಇದ್ದಾರೆ ಅಲ್ವಾ, ಬಿಸಿ ಇರ್ತಾರೆ. ಆಗ ನಂತರ ಅವ್ರು ಓಡಿ ಹೋಗ್ತಾರೆ. ಅವ್ರು ಚೂರು ಅಂಚಿಂಚಿ. ಅಂಡ್ ಮಾತಾಡ್ಲಿಕ್ಕೆ ನಮಸ್ಕಾರ and thank you so much. ನಿಗಲ್ನ ಗುರುಪುರ ಊರಿಗೆ ಬರ್ತೀನಿ ಫಸ್ಟ್ ಟೈಮ್, ಮಸ್ತ್ ಖುಷಿ ಆಂಡ್ ನಿಗೆ ಮಾತಾಡ್ಲಿಕ್ಕೆ ತೂತ್ ನಿಗಲ್ನ ಪ್ರೀತಿ ಆಕ್ಚುಲಿ ನಿಗಲ್ನ ಸಪೋರ್ಟ್ ನಿಗಲ್ನ ಪ್ರೀತಿಗೆ ಎನ್ನ ಅಲ್ಪ ಶಕ್ತಿ ಇತ್ತೀನಿ ಹೀಗೆ. So thank you, thank you so much. ನಿಗೆ ಎಲ್ಲ thank you ಬಂಡ ಅದು ಕಮ್ಮಿಯೇ. ಓಕೆ ಓಕೆ, ನಾ ಸ್ವರ ಚೂರು ಕುಲ್ದು ಹೋತುಂಡು ಬೇಜಾರು. ಈರೆ ಬಿಗ್ ಬಾಸ್ ಬೋದ್ ಬತ್ತಿ ಮಕ್ಕಳ ಪನಲ್ಲ ಸ್ವರ ಕುಲ್ದು ಹೋತು ನಂದು. ಬಟ್ ಬೋಯ್ಲಲ್ಲಿ ಮಾತ್ರ ಒಂದೊಂದು ಪದ್ಯ ಬಂದೇ ಹೋತಾರೆ. ಇದು ಅಂಚ ಅದು ಗುರುಪುರಾಗ ಶುರು ಐತೀನಿ ಈಗ ತಾರೆ ಒಂಜಿ ಪದ್ಯ ಮನೋಡ ಬರ್ಚಿ ಪಟ್ರಿ ಮಾತ್ರ ಮರತು ಹೋತು ಈಗ ಬಿಗ್ ಬಾಸ್ ಬೋದ್ ಬತ್ತಿ ಮಕ್ಕ ಆಂಡ ಎಂಕ್ಲೆಗೆ ಮರತ್ತಿದ್ದು ಜೌಡ ಇಲ್ಲ ಇತ್ತೆಲ್ಲ ಟ್ರೆಂಡಿಂಗ್ ಉಂಟು. ಓಕೆನಾ? ಸೊ ಈರೊಂಜಿತ್ತೆ ಪದ್ಯ ಬರೋಡು ಎಂಕ್ಲೆಗೋಸ್ಕರ. ಕನ್ನಡದಲ್ಲಿ ಹೇಳ್ತೀರಾ ತುಳುವಲ್ಲಿ ಹೇಳ್ತೀರಾ? ಓ ಜೋರು ಮಂತ್ ನಂಚಾಗುದು ಮೋಕೆಡ್ ಬಂದದ್ದು ತುಳುಟು ಪದ್ಯ ಒಂಜಿ ಸಿಂಗಾರಿ ಗೊತ್ತಿದ್ದೀರಿ ಪದ್ಯ? ಪ್ರೇಮ ಚಂದ್ರಮ. ಈತ ಜನ ತುಳು ಬಣ್ಣಗ ಒಂಜಿ ಜನ ನಗರಾಡಿದೆ ಪ್ರೇಮಚಂದ್ರ. ಡಿಸಿಷನ್ ಮಾಡ್ತಿದ್ದಾಗೆ ಯಾನಿದೆ ರೆಡಿ ಆಗಿದೆ. ಬೇರೆ ತುಳುತ್ತ ಬಗ್ಗೆ ಅವಳು ಐಕ್ ಬೇರೆ ಸಪೋರ್ಟ್ ಇದ್ದಾರೆ. ತುಳುಟು ಬೇತೆ ದಾದೆ ಉಂಟು ಎಂಕ್ ಬಣ್ಣಗ. ಬಿಲ್ಲೇರು ಬೈದಿನ ಗೌಜಿ ಏನಲ್ಲ ತೂಲೆ. ಕಣ್ಣನೆ ಮುಚ್ಚೆ ಅಲವಿತು. ಆಕ್ಚುಲಿ ಪ್ರೇಮ ಚಂದ್ರಮ, ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಳಿ, ನೀ ಹೇಳೆ ತಂಗಾಳಿ, ಮನಸಾರೆ ಮೆಚ್ಚಿಕೊಡುವೆ, ಹೃದಯ ಮೆಚ್ಚಿಕೊಡುವೆ, ಈ ಭೂಮಿ ಇರುವರೆಗೂ ನಾ ಪ್ರೇಮಿಯಾಗಿರುವೆ. ಓಕೆ, ಇತ್ತೆ ದಾದ ಗೊತ್ತುಂಡೆ? ನಮ್ಮ ಬೇಲೆಯನ್ನು ಕಂಪ್ಲೀಟ್ ಮಾಡ್ತಿಲ್ಲ. ಬಿಗ್ ಬಾಸ್ ದ ಸನ್ಮಾನ ಹಾಕೊಂಡು ಬಂದ್ಪುಣ್ಯಕ್ಕೆ ರಕ್ಷಿತ ಮುಲ್ಪುಲ್ಲೆ. ಕರೆಕ್ಟ್ ಅದೇ? ಇರಗೆ ನೆಡ್ತಿದ್ದಾರೆ ಎಲ್ಲ. ಮಸ್ತ್ ಇರ್ತಾರೆ. ಇಂಕ ಆಕ್ಚುಲಿ ಯಾರೇ ಒಂಜಿ ಎಕ್ಸಾಂಪಲ್ ಅಂತ ಪನೊಲಿ, ಯಾನ್ ಹೆಂಗ್ ಎಕ್ಸಾಂಪಲ್ ಅವು ಕನ್ಸಿಡರ್ ಮಲ್ಪುವೆ. ಫಸ್ಟ್ ಅವಮಾನ ಇತ್ತುಂಡು, ಇತ್ತೆ ಏನು ಬಹುಮಾನ ಬೊಕ್ಕ ಸನ್ಮಾನ ಉಂಟು ಹೀಗೆ ಅಂತ. ಅವು ರಿಯಾಲಿಟಿ. ಐಕ್ ಏಪ ನಮ್ಮ ಅವಮಾನ ಉಪ್ಪುಂಡತೆ, ಅದಕ್ಕೆ ನಮ್ಮ ಗಿವ್ ಅಪ್ ಮಲ್ಪರೆ ಬಲ್ಲಿ, ಪುಡ್ದು ಬಿಟ್ರೆ ಬಲ್ಲಿ. ಇದು ಯಾಕೆ ಪುಡ್ದು ಬಿಡ್ತಾರೆ? ಯಾನ್ ಇತ್ತ ಇಲ್ಲಿ ಇದೇ ಮುಟ್ಟ, ಇದೇ ಮುಟ್ಟ ಇತ್ತು ಇದ್ದುದ್ವೇನಾ ಇಚ್ಚತ್ತೆ. ಓಕೆ, ಕೆಳಗಿನ ಮನೆ ಸಂಸ್ಥೆ. ಓಕೆ, ಕೆಳಗಿನ ಮನೆ ಸಂಸ್ಥೆ ಸೋದರರು ನಂಬರ್. ಓಕೆ, ಕೆಳಗಿನ ಮನೆ. ಹೈ ಟೆನ್ಷನ್ ವೈರ್ ಮಾತು ಎತ್ತರ ಕಟ್ಟದಿಂದ ಇಂಚ ಮುಟ್ಟು ತೂತಿರುತ್ತೆ. ಮುಟ್ಟು ಮಾತ್ರ ಚಾರ್ಜ್ ಪಿರಕ ಇದೆ ತರ ಸಿಕ್ಕುದು. ಪವಿತ್ರ ಸುಳ್ಳು. ಹಾ, ಐದು ಬಳಿಕ ಅಲಂಕಾರ ಗಣೇಶ. ಬಲೆ ಬಲೆ ಬಲೆ, 100 ರೂಪಾಯಿ lucky draw, lucky draw, lucky draw, lucky draw. So guys, ಕೋಡೆ ಕಂಬ್ಳಕ್ ಪೋತಿನ ವ್ಲಾಗ್ ಉಂಡತೆ. ಬೊಕ್ಕ ಅಲ್ತುರ್ದು ಬತ್ತೆ ಹಿಂಗೆ ಕಂಟಿನ್ಯೂ ಮಲ್ಪರ ಆಯ್ತು, because ನಮ್ಮ ಅಲ್ತುರ್ದು ಬನ್ನಾಗನೆ ಮಸ್ತ್ ಲೇಟ್ ನೈಟ್ ಆದಿತ್ತಂಡು, ಕತ್ತಲೆ ಆದಿತ್ತಂಡು. ಬೊಕ್ಕ ಕಂಟಿನ್ಯೂ ಮನ್ಪರ ಆಯ್ಜಿಲ್ಲ ಬತ್ತದ. ಎಂಕುಲು ಪಂಡ ಅಕ್ಕನಡೆಲ್ಲ ಪೋತುಜೆ, ಸೀದ ಇಲ್ಲಾಗ ಬರ್ತೀನಿ ಅಂಚ. ಬೊಕ್ಕ ಇನಿ ಕಾಂಡೆ ಲಕ್ಕನಾಗ ಒಂಚೂರು ಲೇಟ್ ಆಂಡ್, ಕಾಂಡೆ ವ್ಲಾಗ್ ಕಂಟಿನ್ಯೂ ಮನ್ಪರ ಆಯ್ತು. ಅಂಚ ಇತ್ತೆ ಆಫೀಸ್ ಹಿಡ್ದು ಬತ್ತದ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ಆ್ಯಂಡ್ ಕಂಬಳದ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಗೈಸ್, ಓಕೆನಾ? ಅಂಚೆನೆ ರಕ್ಷಿತಾ ಶೆಟ್ಟಿಲ ಬತ್ತಿತ್ತೇರು. ಸೊ ಬಾರಿ ಶೋಕ್ ಪಾತಿರ್ವೇರಿ, ಖುಷಿ ಅಪ್ನವ್ರು ಪಾತಿರ್ನವ್ರ ಕೇಂದ್ರೆ. ಆ್ಯಂಡ್ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತಂಡ ಗೊತ್ತನತೆ, ಇಷ್ಟ ಆದಿತ್ತಂಡ ನಿಕ್ಲಿಗೆ ಒಂಜಿ ಲೈಕ್ ಮನ್ಪ್ಲೆ. ಅಂಚನೆ ನಮ್ಮನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ, ಓಕೆನಾ? ನನಗೆ ಬೇಲೆ ಉಂಡು, ನಾನು ನೆಕ್ಸ್ಟ್ ವ್ಲಾಗ್ ಮಿನಿ ತಿಕ್ವೆ. ಸೊ ಆತ್ನೇಟ, bye, see ya, take care, love you all. ಹ್ಞೂ.